ಅಣ್ಣ ಪಕ್ಕ ಬರ್ಪಾರ ಅಣ್ಣ, ಎಂಕ್ ಲೈನ್ ಫಾರಂಡು ಬರ್ಪಾರ. ಬತ್ತೆ ಬತ್ತೆ. ಎಂಚಿನ ಬತ್ತೆ ಬತ್ತೆ, ಏತ್ ಪೊರ್ತಾನು ಮನ್ನ. ಛೇ, ಬೇತೆ ಅಂಗಡಿ ಪೋಪುನ ಬರ್ತೇ ಇರ್ನ ಒಂಜಿ ಅಂಗಡಿ ಉಂತೊಂಡಾವ. ಮೂರು ಸರ್ತಿದ ಕಾಸು ಬಾಕಿ ಉಂಟು ಪನ್ಪುಜೆ ಅನ್ ಪಕ್ಕ ಪಣ್ಣ. ನೆಟ್ ಖಾಲಿ ಗಾಲಿಯ ಕಾಲಜ್ಜಿಯ ಹಿಡಿದು ನಮ್ಮ ಬೋಟಿ ಸ್ಟ್ರಾಂಗ್ ಎಂಜಿನ ನಕ್ಷತ್ರ ಗಂಗಸರ ಪನ್ಪುನ ಪಂಡಿನ ವಸ್ತು. ಅಣ್ಣ, ಅಣ್ಣ, ಒಂಜಿ ಪಂತ್ವಾರನ ಏತಂದೆ ಅಣ್ಣ. ಅವಳು ದೀದ್ ಬಿಡ್ತು ಆತ ಬೊಕ್ಕ ಪೋತಲ್ಲ ಆತ. ಈತು ಬರ್ಸ ಬರಂದುಂಡ ಅಂಡ, ನಿನ್ನ ಬೋಟಿಗೆ ರಜೆ ಜತ. ಓಟಿ ಫ್ರೆಶ್ ಉಂಡಣ್ಣ, ನೆರಕ್ಕಂದು ರಾವಡಿಗೆವು ತುಗ. ಅದು ಎಂಚ ಇಂದು ಬರ್ಸ ಎಂಚ ಬತ್ತೀನಿ? ಬರ್ತು ತರ್ಪಲ್ಬಾರ್ದು ಬಗಂಚ. ನಿಕ್ಕಲ ರೇನ್ ಕೋಟ್ ಬಾಡ್ನ್ಯಾ? ಬಕ್ಕ ನರಮನೆಗೆ ಲೈನ್ ಕೊಟ್ಟು ಬಾಟ್ನುಗೆ, ಬಕ್ಕ ಬೋಟಿಗೆ ಲೈನ್ ಕೊಟ್ಟು ಬಾಟ್ ನೋಡ್ಚ. ದಾಲ ಈ ಸುಬ್ರಹ್ಮಣ್ಯ ದಾಲ ಮಲ್ಪೇರು ಮಾರೆ. ಹ್ಮ್. ಅಣ್ಣ. ಹ್ಮ್. ಇತ್ತ ಏತು ಬಾಡೋಡು? ಎಂಕ ಅವು ಮರಣಿದಾನೆ ಒರಿದು ನಾವಣದಂತೆ. ಒರಿಯುನ ಬಂಗ ಉಂಡು ತಿನ್ನಿಕ್ಲ. ಈ ಲೈನ್ ಜೋಕುಲು ಏತುಂಡು, ಜೋಕುಲು ಬೋಟಿ ತಿನ್ನಂದಿನ ಜೋಕುಲುಂಡ. ಹಾ, ಪಣ್ಣೆಲ್ಕ ಮುಗಿದುಂಡ ಬೊಗ್ಗೋ. ಬೊಗ್ಗು, ಆ ಇರ್ನ ಮಗನ ಕುದಾರ ಬೊಗ್ಗು ಅತೆ. ಐಡ್ದಿರ ನಾಯಿಂದೆ ದೀತೊಲೆ ಬೊಗ್ಗುರಿಯಿಂದ ಆತನು. ಏತ್ ಪಾಡುವ? ಒಂದು ಬಟಾಣಿ ಏತು ಪಾಡೋಡು, ಬೊಕ್ಕ ಉರಿಗಡ್ಲೆ ಏತು ಪಾಡೋಡು. ಉರಿ. ಬೊಕ್ಕ ಬೋಟಿ ಏತು? ಬೋಟಿ, ಬೋಟಿ ಒಂಜಿ ನಾಲ್ ಬಾಡು. ಹ್ಮ್? ನಾಲ್ ನಾಲ್. ನಾಲ್ದಾದಿ 10 ದಿತ್ತುಂಡಿ. 10 ತೆತ್ತೊಂದು ರೌಲ್ ಜಾಗಲ ಬೋಡತ್ತ ನೇಲ. ಎಲ್ಲ ಶನಿವಾರ ಅತ್ತೆ ಅಣ್ಣ, ದಾದ ಉಂಡು ಜೋಕುಲು ತಿನ್ನಾಡಂಚಿ. ಅದು ಶನಿವಾರ ಜೋಕುಲೇಕ ರಜೆ ಇತ್ತಿನ ಅಕುಲು ತಿನ್ಪಿನಿ ಕಮ್ಮಿ, ಸಾಲ ಇತ್ತಿನ ಕೊಂಡುಪೀರು, ಬ್ಯಾಗಡ್ ಬಾಡ್ದು ಕೊಂಡುಪೀರು. ಸಮ ಪಲ್ಲೆ. ಓಕೆ, ಐನ್ ಐನ್ ಪಾಡ, ಐನ್. ಐನ್. ಐನ್ ಐನ್. ಆ, ಆ, ಅವು ಒಂದು ಗೆತ್ ಗೆತ್ತನ ಮುಲ್ತುಡ್ದು. ದೆತ್ತಿನತ್ತೆ ದೆತ್ತಿನ, ತಿರ್ತು ಬೂರ್ದಿನಿ, ತಿರ್ತು ಬೂರ್ದಿನಿ. ಏನ್ ಬಕ್ಕ ಆಲಾಪನ ಬಡಿ ಚಿಂತು ನಾನು ನೇ ಅಲ್ದಿಲ್ಲ. ಐಕೆ ತಿಕ್ಕಲೆ ಅಂಟಾಲೆ ಅಂಟಾಲೆ ಪತ್ತ. ಕೇಂಡನ ಪಂಡನ ಯಾನ್ ಬತ್ತಿ ಕೊಡ್ಲೆ, ಯಾನ್ ಒಂಜಿ ಗೆತ್ತೆ ಬಣ್ಣದು. ಏರು? ಹಾ. ಚೆಕ್ ಯಾನ್ ದೈತಂದನ್ನ ಯಾನ್ ಇರ್ನ ಮಗೆ ತಿರ್ತು ಬೂರ್ಲಿ. ನೆಟ್ ದಾಲ ಇಜ್ಜಿ, ಖಾಲಿ ನೆಟ್ ಗಾಲಿ ಮಾತ್ರ. ಐತವಲ್ಲ ಗಾಲಿಯ. ಹಾ. ಬೊಕ್ಕ ನೆತ್ತವಲ್ಲ ಇಂಚಿನ ಬೊಕ್ಕ. ತುಕ ಬೋಟ್ ಇಟ್ಟಿದಾಗ ಒಂಚೂರು ಗಾಲಿ ತಿಕ್ಕಾಡು. ತುಕ ಎಂಕ್ಲ ಪ್ಯಾಕೆಟ್ ನಿಲಿಕ್ಕಂಡು ನೆಟ್ ಉಂಡು ಖಾಲಿ. ಇನ್ನು ಬೋಟಿದುಲ ಗಾಲಿ ಇಜ್ಜ? ಬೋಟಿದ ಪ್ಯಾಕೆಟ್ ಗಾಲಿ ಇಜ್ಜಿ. ಬೊಕ್ಕ ಐತವಲ್ಲ ಉಪ್ಪು ಇಂಚಿನ. ಓ. ಬೋಟಿದುಲ. ಬೋಟಿದ ಗಾಲಿ ಇಪ್ಪರೆ ಅವು. ಹಾ. ನೆಟ್ ಗಾಲಿ ಇಜ್ಜಿ, ತೊಟ್ಟೆಡ್ ಗಾಲಿ ಇಜ್ಜಿ ಬನ್ನಿ. ಬೋಟಿಡ್ ತೊಟ್ಟೆಡ್ ಗಾಲಿ. ಬೋಟಿಡ್ ಗಾಲಿ ಉಂಡು, ತೊಟ್ಟೆಡ್ ಗಾಲಿ ಇಜ್ಜಿ. ಉಮರ್ ಚೈ ಪತ್ತಲೆ ಪತ್ತಲೆ. ಒಂದೇ ನಿತ್ಯ ನೆಕ್ ಗಮ್ಮು ಬಾಡ್ದು ಕೂಡ ಪತ್ತ ಓಡು. ದಾಲ ಆಪುಜಿ, ಜೋಕ್ಲೆ ಗೊತ್ತಾಪುಜಿ. ಇಂಚ ಬತ್ತಾಂಡ ನಾನು ಇಂಚ ಮಲ್ತದು, ಎಂಕಲ್ಲ ಹೊರ ಹೊರ ಮಲ್ಪುನ ಅಂಚನೆ ಇಂದೆ ಗೊತ್ತಾಪುಜಿ. ಜೋಕುಲೆ ಗೊತ್ತಾ? ಈತ್ ಮಲ್ಲ ಡೋಂಗಿ ಮಲ್ಪುನ ಜನ ಒಂದು ಒಂಜಿ ಗೊತ್ತು. ಓ. ಅತ್ ಬನ್ನಿ ನಾನು. ಪದ ಜನಕುಲುಂಡತ. ಬೋಟಿದ ಮಿತ್ತ ಕೈ ತಿಪ್ಪಿ ಒಯ್ತ ಮಿತ್ತ ಅನ್ಲ ಕೈದಿಲೆ, ಬೋಟಿದ ಮಿತ್ತ ಕೈ ದಿವಚ್ಚಿ. ಅದು ಯಾನ್ ಗೋಟಿದ ಮಿತ್ತ ಕೈ ದೀಪುಜಿ. ಬೋಟಿ ಅತ್ತು ಬೋಟಿ. ಬೋಟಿ, ಬೋಟಿದ ಮಿತ್ತ ಯಾನ್ ಕೈ ದೀಪುಜಿ. ಹಾ. ಅಂಡ ಮುಲ್ಪದ ಜನಕುಲುಲ್ಲೆರ್. ಹೊರಗೊಚ್ಚಿ ಒಂಚೂರು ಅಂಚಿ ಇದು ನೆತ್ತ ಮುಟ್ಟ, ನೆತ್ತಲ ತೆತ್ತಿದ ಮುಟ್ಟ ಭಾರಿ ಜಾಗ್ರತೆ ಬೋಡು. ಅವನ್. ಯಾನ್ ನೇನು ಕಾರ್ಲ ಮುಟ್ಟ ಕೊಂಡೋಗ ಏತ್ ಜಾಗ್ರತೆ ಇರ್ಕೊಂಡು ನೆಂಕೆ ಗೊತ್ತು. ಕಾರ್ಲಕ? ಬೊಕ. ಈ ಗಾಡಿ ಬತ್ತೊಂದ? ಬೊಕ ನೆಟ್ಟು ಬೊಕ ಹೋಯ್ತು. ಕಾರ್ಲ ಒಪ್ಪಿನ? ಬೊಕ ನೆ ಕಾರ್ಲ ಮುಟ್ಟ ಪೋನ ಮರಣಂತ ಗಾಡಿ ಇಟ್ಕೊಂಡು ಪೋನೆ. ಬೊಕ ಪಿರ ಎಂಚ ಬಸ್ ಬರ್ಪಿನ? ಚೆಕ್ ಎಂಜಿನ ಯಾನು ಕಟೀಲಿಗೆ ಪಾದಯಾತ್ರೆ ಮಲ್ದಿನ ಅವತ್ತು. ಕಟೀಲು ಕೆಲವರು ಸರ್ ಪಾದಯಾತ್ರೆ ಮಲ್ಪೇರು, ಬಿರಾಣ ಬತ್ತು ಆಡ್ಪಿಚಾರ. ಅತ್ತಿಯ. ಎಂಕ್ಲ ಅಂಚತ್ ನೆಟ್ಟೇ ಪೋಪು, ನೆಟ್ಟೇ ಬಿರಾಡ್ಪು. ಒಂದು ಗಾಡಿ ಕಾರ್ಲ ಮುಟ್ಟ ಪೋಪಿನ ಆವಲಿ ಮಾರ. ತಾನೇ ತಾನೇ. ಸ್ಟಾರ್ಟ್ ಮಲ್ಪರೇನೆ 15 ನಿಮಿಷ ಬೋಡು. ಮುರಿಯೋಡೊಚ್ಚಿ ಮುರಿಯೋಡೊಚ್ಚಿ. ಹಾ. ಎಂಕಲ್ನ ಗಾಡಿ ಎಂಕ್ಲೇ ತಕ್ಕ ಉಂಡು ಯಾವು ಸಾಲಿರ್ದು ಜೋಕ್ಲೆ ನುಪ್ಪುಕೊಂಡಾರೆ. ಈ ನುಪ್ಪುಕೊಂಡ ಒಂಜಿ ಪೊಂಜೊ ಬಂಡು ಒಂಜಿ ಚೀಟು ಕೊರುಂಡು, ಬಾಲೆದ ಬುತ್ತಿದ ಪಾಡ್ಲೆ. ಆ ಬಾಲೆ ಗೊತ್ತಾಪು ಯಾನ್ ಅವು ನೆನಪಿಜ್ಜಂದು ಕುಟ್ಟು ಒಂಜಿ ಬುತ್ತಿ ಡಬ್ಬ ಪಾಡ್ದು ಬುತ್ತಿ ಐಟ್ ಬರೆತಿನ ಎಂಜಿನ ಗೊತ್ತುಂಡ? ಎಂಜಿನ? ಈ ಸಾಲೆ ಬುಡಿಬೆಟ್ಟಿಗೆ ಸಾಲೆದವುಲೇ ಉಂಟು, ಯಾನ್ ಬತ್ತ ನಿನ್ನಲ್ಲೇ ತಗೋಪೆ. ಹಾ. ಈ ಏರು ಚೀಟು ಪಾಡ್ದೇರು, ಅಕ್ಲನ ಬಾಲೆ ಇಲ್ಲಡೆ ಗೊತ್ತುಂಡು. ಹಾ. ಈ ಬೇತೆ ಡಬ್ಬೆಗೆ ಯಾನ್ ಪಾಡ್ದೆತ್ತ, ಆ ಬಾಲೆ ಅವಳು ಸಾಲೆದವಳು. ಬೊಕ ಎಂಜಿನ ಇದು? ಬೊಕ್ಕ ಅಂಚಿನ ಬೊಕ್ಕ ಇತ್ತ ಮುಕ್ಕಳು ಪೋತೇರತ್ತ ಪೋತು ತೂನಗ ಮುಕ್ಕಳ ಬಾಲೆಜ್ಜಿ ಬೇತೆ ಬಾಲೆ. ಈ ಬಾಲೆನು ಬೊಕ್ಕ ಇಲ್ಲಡೆ ಮುಟ್ಟವನು ಬೇಲೆ ಆಗ್ತದೆ. ತೂಲೆ ಕೋಟಿಗಟ್ಟಲೆ ದುಡ್ಡುದ ಮಾರ್ಲು ಮತ್ತು ಉಲ್ಲತ್ತ. ತೂಕಾಯ ಒಂಜಿ ದಿನ ನಿರ್ಮಲೋಡು ಜೆತ್ತುಪ್ಪಾಡು ಯಾನ್ ಜೆಪ್ಪು ಕಾಂಡ ಆಚಿ ಗಂಟೆ ನೇನು ತುಂಬೊಂದು ಪೋಯಂದಾಂಡ ಒಂಜಿ ಬಯ್ಯಾಣ ಬತ್ತ ಇಲ್ಲಾಡ ಮುಟ್ಟಿ ಅಂದಾಂಡ ಪಿರ ಎಲ್ಲದೆ ಕೊಂತ ತಯಾರು ಮಲ್ ದೀಪುಡಿ ಬೊಕ್ಕ ಜೆಪ್ಪು ಗಟ್ಟಿ ನಿದ್ರೆ. ಕಾಂಡೆ 5 ಗಂಟೆ ನಾಲ್ಕರೆ ನಾಲೆ ಮುಕ್ಕಾಲಿಗೆ ಲಕ್ಕದ. ತಮಿಳ್ನಾಡು ಗೊತ್ತುಂಡಲ್ಲ, ಕಾಸು ಮಲ್ತಾತ ಮಾರೆ. ಕಾಸು ಮಲ್ಪುನತ್ತಲ್ಲ, ಎಂಕ್ ಜೀವನಕ್ಕೂ ತಕ್ಕ ಮಾತ್ರ. ಕಾಸು ಬಂದು ಬಿಲ್ಡಿಂಗ್ ಬಾರ್ದಿಚ್ಚಿ. ಒಂಜಿ ಇಲ್ಲೇ ಗೋಡಂಬಲ್ದೆ నేను ತಯಾರು ಮಲ್ಪೆ. ದುಂಬು ದುಂಬು ಪೂರ ಇಂಚ ಈ ಕೈಟ್ ನಡತೊಂದು ಪೋದು ಮಾರೊಂದಿತ್ತಾನ ಅತ್ತು ದುಂಬುಡು ದಿಂಚೆ ನೆಡ ಸ್ಕೂಟರ್. ಅಪಗ ಮಡಸ್ಥಾನ ಪಾಡೊಂದು ಪೋಂದಿತ್ತು. ಅತ್ತಿ ಪಕ್ಕ ನಡ್ತೊಂದು ಪೋಂದೆ ಎಂದದಾನೆ ಉಂದು ಉಂದು ದೆಪ್ಪೇರ್ನೆ ಈತ್ ವರ್ಷ ಪೋಂಡು 27 ವರ್ಷ. ಊದೆಪ್ಪರೆ? ಇಂಗು ಎಮ್ ಎ ಟಿ ದೆಪ್ಪೇರೆ. ಅಪಗ ದುಂಬೆ ದೇಯ್ದು ನಾನು ಈತ್ ಹೊರ್ತು ಕಾರಡು ಬೋತಾಯನ ಕೆಲವರು ಮತ್ತೆ ಇದ್ದೀರ ಓ ಮಿನಿಟ್ ಮತ್ತೆ ಕೊಂಡು ಪೂಜೇರ ಈ ಬೋಟಿ ಮಾರ್ನೆಟ್ ಯಾನ್ ಈತ್ ವರ್ಷ ಜೀವನದ ಇದೆ ಎನ್ನ ಬೋಟಿನು ವಾಂಟೆ ಸ್ವಾಂಟೆ ಇಜ್ಜಿರೆ ಬಾತೇರ್ಲು ಜೋಕ್ಲು ಏತ್ ಬರ್ಲು ಬಿರಿಯಲ್ಗೆ ಇಂಚ ಬಾರ್ದು ತಿನ್ಪ ಗೊತ್ತದ ಏತ್ ಬರ್ಲು ತಿನ್ಪ ದುಂಬುದಲಕ ತೊಂಬು ತೊಟ್ಟೆ ಗಂಗಸರ ಬಾರು ಅಂತ ಇರತಿ. ಅಪಗ ನಮ್ಮ ಬೋಟಿಗೆ ಇತ್ತಿನ ಡಿಮಾಂಡ್ ಇತ್ತೆ ಕಮ್ಮಿ ಇತ್ತಿನ ಲೇಜ್ ಗೀಜ್ ಮತ್ತೆ ಇಜ್ಜ. ಏ ಆಯ್ತು ಬಿಟ್ಟು ಕಾಯ್ತು ವಚ್ಚಿ ಎಂಜ ಕಾಮಿಡಿಯ ಮಗ ಮಂಚ ಐತು ಬಿಟ್ಟು ಕಾಯ್ತೀರಲ್ಲಿ ಇರ್ನ ಸಾಮಾನು ñಕ್ಕಾವು ಇಂದು ಇಂದು ಅದೇ ñಕ್ಕಾಪು ಅವೇ ಅವ ಜಾಗ್ರತೆ ಅವನಲ್ಲಿ. ಓ ಓ ಬೋಟಿ ಸುಬ್ರಹ್ಮಣ್ಯ. ನೇ ನಾನು ನಾನು ಪ್ರಾಯಾತನ ಬಿಡುವೆ ಬೋಟಿ ಸುಬ್ರಹ್ಮಣ್ಯ ಮತ್ತೆ ಪಂಡ್ರ ಬಲ್ಲಿ ಅವು ಹೊಂಜಿನ ಅಭ್ಯಾಸ ನಿಕ್ಲೆ. ಅತ್ತು ಬೋಟಿದ ಬೇರ ಮಲ್ಪುನಕಲೆ ಬೋಟಿ. ಬೋಟಿ ಸುಬ್ರಹ್ಮಣ್ಯ ಪಣೊಚ್ಚಿ ಸುಬ್ರಹ್ಮಣ್ಯ ಮುಂದೆ ಬಲ್ಲೆ. ಇದು ಏನನ್ನು ಗೂಡಂಗಡಿದಾರ ಪಣ್ ಪೂಜಾರ. ಗೂಡಂಗಡ್ದಾರೆ ಕೆಲವರಿಗೆ ಅವ ಹೆಚ್ಚು ಅಭ್ಯಾಸ ಇರೇ ಈತ ಪ್ರಾಯ ಅಂಡ್ ಇರು ಬತ್ತಾರೆ ಬಲ್ಲಿ ಕೆಲವು ಜೋಕುಲು ಅಂಚೇನೆ ಇಲ್ಲ ಬಾಕಿಲಿ ಕಜಾವ್ ಕೊನಾರ ಬರ್ತಾರೆ ಕಜಾವ್ ದಾಕ್ಲು ಬರ್ತೀರಿ ಕಜಾವ್ ದಾಕ್ಲು ಕಜಾವ್ ದಾಕ್ಲು ಅತ್ತು ಕಜಾವ್ ಕೊನೊಪ್ಪುನಕ್ಲು ಬರ್ತೀರಿ ಅಂಚ ಓ ಓ ಈರ್ಲ ಬೋಟಿ ಮಾರುನಾಯ್. ಬೋಟಿ ಮಾರುನಾರು ಬತ್ತೀರಿ ಬಂಡ. ಓಕೆ ಓಕೆ ಬೋಟಿ ಮಾರು. ಏಪಲ ಬಂಡುಚಿ ಈರು ಬಂಡ್ಪು నేను ತೂದೆ ಜೋಕುಲು ಕಲ್ಪುನಿ ಜೋಕುಲೆ ನಮನೆ ತೋಚ್ಪಾದು ಕೊಡ್ಪುನಿ ಬಿರೇಲ್ ತೋಚ್ಪಾದು. ಓ, ಓಕೆ. ಇಂಚಲೆಪ್ಪುಲೆ ಅಂಚಲೆಪ್ಪುಲೆ. ಆ, ಓ. ಏಪಲ ಬಲ್ಲೆವು ತಪ್ಪು. ಓ ಬೋಟಿ ಮಾರುನ ಸುಬ್ರಹ್ಮಣ್ಯ. ಹಾ ಸುಬ್ರಹ್ಮಣ್ಯ ದಾದ ವಿಜಯ ಒಳ್ಳೆ. ವಿಷಯದಲ್ಲೇ ಜನ ಜೋರುಡು ಪಣ್ಪುಜಿ. ಎಂಜಿನ? ಅಲ್ಪ ಬರಿತ ಸುಶೀಲಕ್ಕನ ಗೂಡಂಗಡಿ ಉಂಡತ. ಒಂದು ಅವಲು ಕೊಂಡ ಇರು ಒಂಜೊಂಜಿ ಗಂಟೆ ಉಂತುವರೆಗೆ ತಂದ. ಸುಶೀಲ ನಾನು ದೀಪ ಒಂದು ದಾನೆ ಸುಶೀಲ ಏರು ಗೊತ್ತುಂಡ ಎನ್ನ ಬೊಡೆ ದಿನ ಮೆಗ್ಗಿದೆವು ಮಾರ್ಲೇರ್ಲೆಕ್ಕ ಬಾ ಗುಲ್ಲಿ ಇಂಚಿನೇ ದಾದಿ. ಯಾನು ಪನ್ಪಿನ ಇರು ಅಂಚ ಪನ್ಪನತ್ತ ತೂಯಿನಕಲ್ ದಾದ ಪಣ್ಣು ಗೊತ್ತುಂಡ. ಯಾನು ಪನ್ಪಿನ ಹತ್ತು ಆಯ್ ಬರಿತ ಇಲ್ಲದ ವಿನಯ ಎನ್ನಡ ಪುಲ್ಯ ಕಾಂಡ. ಆ ಕಣ್ಣು ಪುಡಾದನೆ ಆಗ ಆಗ ಅಲ್ಪ ದೈಜಿ ಕುಲ್ಲೊಂದು ಉಂಟು ಅಂಚ ಅತ್ತಿ. ಎನ್ನಡದ ಏಕೆನ್ನು ಆಯೆ ಎನ್ನಡದ ಏಕೆನ್ನು ಇರಡಕೆನ್ರ ಆಪುಜ. ತೀರಾ ಪಕ್ಕ ಪಂತೊಡಿ ಒಂದು ಜೋನ್ಯತಮೆ ಬೇತಕ್ಲ ವಿಷಯ ದಯ ಪಾತಿರುವ ಯಾಪಲ್ಲ ನಮ್ಮ ಅಂಚಿನೇನ್ ಮತ ಅಪ್ಪಗಡೆ ಕಟ್ ಮಾಡ್ಬೋಡು. ಇತ್ತೆ ನೆಟ್ ಏತುಂಡು? ಏತು? ಪದಿಮೂಜ. ಪದಿಮೂಜು ಬಾಯ್ ಪದಿಮೂಜು. ಒಂಜಿ ಹೆಚ್ಚು ಬಾಡ್ಲೆ. ಓ. 14 ಮಲ್ಪುಲೆ ಏನ್ ಪಂಡ 14 ಇತ್ತ ಆಜಿ ಕೊರ್ಲೆ. ಅವಳ ಆಯ್ನ ಗಲಾಟೆದ ವಿಷಯ ಗೊತ್ತುಂಡಾತ ಮೂಲ ಅವ ಅವಡ ಮೂಲ ಮಾತ್ರ ಇರೇ ಪೊರೆಲ್ರ ಜಾಗೆ ಆಪಡ ಇತ್ತ ಬೋಟಿ ನೀರಾಗ ಹಾಕುವೆ ಮುರಣ ಅವಳು ಬೋಟಿಗೋಸ್ಕರ ಗಲಾಟೆ ಅತ್ತ ಇತ್ತ ಬೋಟಿ ಎಲ್ಲಿ ಗಲಾಟೆ. ಬೋಟಿ ಹಾಕುವರ. ಹಾ ಬಕ ತಾನೆ. ಕೈದಿನಗನೆ. ಏ, ಕೈದಿನಗನೆ ಒಂಜಿ ಒಂದು ಕಲ್ಕುವರ್ ಮಾರ ಇರು. ಅಣ್ಣ ನೆತ್ತ ಬೇನೆ ಎಂಕ್ಲೇ ಗೊತ್ತಣ್ಣ ಎಂಕ್ಲು ಓಡ್ಲ ಫೋನ ಕೊಂಜಿ ಬಾಲೆ ಕೊನೆ ಲೆಕ್ಕ ಕೊನಪ್ಪ ನೀನು ಬೇಗ ಏನ ಪೊಡಿ ಆಯ್ಬೇಕು ಆ ಬಾಲೆಲ್ಲ ನೆಂದೆ ತೊನುಚಿ ಬುದ್ಧಿ ಬರಂದಿನ ಬಾಲೆಲ್ಲ ಬೋಟಿ ಪೊರ್ಲಿತ್ತಿನ ಮಾತ್ರ ದೇತೋನು ಪೊಡಿ ಅಂಡ ದೇತೋನು ರೈನ್. ಅತ್ತು ಅಂಚಿಡ್ ದೂರ ಬಂಡ ಏತು ನೆಟ್ಟು ಕಾರ್ಲ. ಕಾರ್ಲ ಮುಟ್ಟ. ಕಾರ್ಲ ಎಣ್ಣೆ ಒಳ ಮುಟ್ಟ ಹೋಗು. ಕಾರ್ಲ ಮುಟ್ಟ ಫೋನಾಗ ಒಂದು ಬೋಟಿ ಪುಡಿ ಪುಡಿ ಆಪುಜ ಮಾರ ಇರು. ಆಲಾಪಜ ನಾವು ಹೊರ ಹೊರ ಮಾತ್ರ ಒಂಚೂರು ಫಿಕ್ಸ್ ಯಾಕಂದ್ರೆ ಕೆಲವು ಸಾರಿ ಗಾಡಿ ಒಯ್ತು ಪೋಪ ಕೆಲವು ಮಲಮಲ್ಲ ಗಾಡಿ ಪೋಪುನ ಎಲ್ಲೆಲ್ಲ ಟೂ ವೀಲರ್ ದಕ್ಲು ಮಾರ್ಲು ತೂ ನೀರು ಜಂದ ಪೋಯ್ಲಕ ಪೋಪ ಎಂಕಲೇನು ಆ ಬಾಲೆ ಪೊರ್ಲುಡು ಇಲ್ಲಡೆ ಗುಣ ಪೋದು ಎತ್ತಡಪ್ಪ ಬೇಗಂದಿಗೆ ನಾಕಲು ಪೋಪ ಟಂಚ ಉಂಡನ್ನ ಆ ಏರೋಪ್ಲೇನ್ ಕುಲ್ದೇನ ಅಂದ ಅಪ್ಪನ ಅಂಚಾದ್. ಎನ್ನ ಇರ್ನ ಬಾಕಿದ ಕಾಸ್ತ ಒಂಜಿ ಪಾತಿರ್ಲಿ ಬೊಕ್ಕ ಎನ್ನ ಎನ್ನ ಇದ ಯಾನ್ ಅಲ್ಲ ಅಣ್ಣ ಈ ಸುಬ್ರಹ್ಮಣ್ಯವಲ್ಲ ಗಾಡಿ ಬತ್ತೊಂದು ಬೋತಿನ ಬರ್ಪೆನಾ ಇಜ್ಜ ಬಣ್ಣದ ಗೊತ್ತಾ ಒಂದು ಸೀದಾ ತಮಿಳ್ನಾಡು ಪೋರಲ್ಲ ಯಾವ ಆಂಡ ಯಾನು ಮೂಲು ಗೂಡಂಗಡಿದ ಮೂಲೆ ಉಪ್ಪುವೆ ಮೂಲೆ ಉಪ್ಪುವೆ ಓಲ್ಲ ಪೋಪುಜೆ ಹೆಚ್ಚಿ ಬಂಡಯ್ಯ ತುಂಜಿ ಮೂಜಿ ತಿಂಗೊಲ್ದ ಬಾಕಿ ಉಪ್ಪು ಅಂದ ಯಾನ್ ನಾಲ್ನೇ ತಿಂಗೊಳುಡು ಕುರ್ಪುಜನ. ಆತ. ಹಾ. ಯಾನು ಅಂಚಿ ಪೋಪೆ ಅಂದ. ಅಂಚೆ. ಇರ್ನ ಊರು ಉಂದುವೆ ಅಂಚೆ ಇರು ಮೂಲೆ ಉಲ್ಲಾರ ಎಂಕಲೆಗ ಊರು ಬೇತೇನೆ ಉಂಡು ಎಂಕಲ್ ಬೆನಿಯರ ಬೋಡ ಅದಿಡೆ ವೈದಿ. ಅವೇ. ಅಂಚೆ ಅದು ಎಂಕಲ್ ಪೋಪ ಅಂದ್ ಬಣ್ಣು ಎಂಕಲ್ ಇತ್ತಿ ನೆಟ್ಟು ನಿಕಲ್ ಉಲ್ಲಾರ್ ಬನ್ಲೆ ಎಂಕಲ ಮೂಜಿ ತಿಂಗಳು ಕಾಚು ಅಡೆಗೆ ಚುಟ್ಟ ಮಲ್ಪಲೆ ಎಂಕಲಿಡೆ ಬರ್ಪುಜ ಬೋಡು. ಅಂಚೆ ಬಂದ್ರವಲ್ಲ ಅಂಚೆ ಬಂದ್ರವಲ್ಲ. ಎಂಕಲ್ನ ಕಾ ಚತ್ತನ ಎಂಕಲ್ ಅವಳು ಮಾಲು ಕಾಸು ಕೊರೊಚ್ಚ. ಬರ್ಪುಜ ಬಂದ್ರವಲ್ಲ ಪೋದು ಬರ್ಪಾ ಬನ್ನು. ನಾನು ಒಂಜಿ ಒನ್ ಪ್ಯಾಡ್ ಎಂಕ್ ನಿಕಲ್ ಇತ್ತ 100 ರೂಪಾಯಿ ಕೊರ್ಪರತಿ 100 ರೂಪಾಯಿ ಎಂಕ್ಲೆಗೇನ ಒಂಜಿ ಅತ್ತತ್ತಿ. ತೂಕ ಇರಿ. ಮಾಲ್ ಕನಪುನ ಏರು. ಸುಶೀಲ ಕೊರ್ರೆ ಉಂಡ. ಏರು. ಅಂಚತ್ತು ಬೇತೆರೆಕ್ಲ ಕೊರ್ರೆ ಉಂಡ. ಅತ್ತಿ ಮಾಲ್ ಕನಪುನ ಬೊಡ್ಚೆ ಮಾಲ್ ಕನಾರ ಕಾಸು ಕೊರ್ದು ಕನೋಚ. ಅದು ಒಂದು ಬೋಟಿನ ವೆಯ್ಟ್ ಮಲ್ಪುನು. ಒಯ್ದು. ಈ ಬೋಟಿನ ಉರ್ದು ತಲೈ ಮೈದಾ ಮತ್ತು ಮಿಕ್ಸ್ ಆಯರ್ ಉಂಡು ಐಕ್ ಬೊಕ್ಕ ಮಸಾಲ ಬೊಕ್ಕ ಕಲರ್. ಎಣ್ಣೆ ಬಾಡುವೇರ ನೆಕ್ ಎಣ್ಣೆ ಬಾಡುವೇರ? ಇಜ್ಜಪ್ಪ ಎಂಕಲ್ ನೀರು ಮಲ್ಪುನಿ. ನೀರು ಮಲ್ಪರ? ಅಯ್ಯೋ ದೇವ ಪರಮಾತ್ಮ ಇರು ಅಪ್ಪೇನೆ ಪೆದ್ದಿನ ಇಂಜ ಬೇಜಾರು ಕೇಂದ್ರ ಅಪ್ಪೇನೆ ಪೆದ್ದಿನ. ಕೂತುಜಿ. ಓ ಇರೋಕೆ ಗೊತ್ತಿಜ ಇರು ನನ್ನಲ್ಲ ಡೌಟ್ ಮಾತ್ರ. ಅತಿ ನೇನು ಬೊಕ್ಕ ಎಣ್ಣೆಡ್ ಮಲ್ಪಂದು ಬೊಕ್ಕ ಪನ್ಪುಜಾನು. ಬೇತೆ ಬೇತೆ ಆಯಿಲ್ ಬರ್ಪುಂಡು ಅವು ಬನ್ನಿ. ಎಣ್ಣೆನೆ ಆಯಿಲ್ ಆನ್ಲ, ಎಣ್ಣೆಂದೆ ಉಂಡು ಇಂಗ್ಲೀಷ್ oil. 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 Oil, oil, oil. ನೆಟ್ಟು ತುಳುಟು ಪಾತೆರೆ ಎಣ್ಣೆ ಅಂದ್. ಎಣ್ಣೆ, ಎಣ್ಣೆ. ಆಯ್ ಇರೆ ಪಿಡ್ಸುಂಡ. ಅಂಚತ್ ಎಂಕು. ಅಂಚಾತ ಕರ್ಬ ಬತ್ತಲ್ಲ. Okay okay. ಇರೆಗ್ ಆಧಾರ ಅಜ್ಜಿ ನಾಪು ಜಾತ ನೇ ಬಸ್ತಾಯಿ ಹಾಕೊಂದು ಹೊರ್ ಮಲ್ತೊಂದು ಪೋತೀನಿ. ಬೇತೆ ಬಸ್ತಾಯಿನ ಹಾಕೊಂದು ಪೋತೀನಿ. ಹಾಕೊಂದು ಒಣ್ಣೆ ನಾನು ಬರೀಟೆ ಪೋಂತೆ. ಆಯ್ ಹಾಕಿದ್ ಹೋಯ್ನಿ ಆತ ಒಂದು ತಿರುಗುದೀನಿ ಗಾಡಿ ತೆತ್ತುಕೊಂಡು. ತಿರುಗಂದೆ ಕುಲ್ಲು ಗಾಲಿ ಜೋರುಡು ಗಾಲಿ ಬತ್ತಿನ ತಿರುಗುಡು ಮಾರೆ ಒಂದು ನನ್ನ ಇರುವ ಬಸ್. ಇರುವ ಸಾರದ ಸಾಮಾನು ಕೊಣತ್ತ ಇರಬಣ್ಣ ತೆಗೆದಿನ ಮೂಜಿ ಸಾರದ ಮಾತು. 17 ಇನ್ನು ಹೆಚ್ಚ ಪೊರ್ತಿಜ್ಜತ್ತೆ ñಕ್ ñಕ್ ತಡೆಬೋದು. 17,000 ಲಾಸ್. 17,000 ಎರಡು ಅನ್ಕೊಂಡು ಯಾನ್ ಆತೆ ಬಂತೆ. ಈ ಈ ನಮ್ನೆ ಪೋಯ ಮಗ ಇಲ್ಲಡೆ ಪೋದು ಮುಟ್ಟಿ ಅಂಡ ಯಾವುದು. ಒಂದು ಅವು ಆತೆ ಬಂತೆ ಇಲ್ಲಡೆ ಪೋತಿಗೆ ಮಾತ್ರ ನಾನು ಬೋರ್ಡ್ ಒಂದು ಅಂತೀನಿ ಅವ ಉಲ್ಟಾ అయినದ ಅನ್ನದೇ ಇದು ದೇವ್ರಿಗೆ ಗೊತ್ತು. ಮಜೆ ಉಂಡಾವಣ. ಆ, ಮಜಾ ಇತ್ತು ಆಗ ಭಯಂಕರ ಮಜಾ ಇತ್ತು. ಅದು ಎನ್ನಂಡ ಪಾತೇರ್ ಪಾಚಿ ಸತ್ಯ ಪಾತೇರ್ ಪಾಂಡ ಇರಿನ ಮುದೆಲ್ಗೆ ಬರ್ಪು ನಾವು ಓಲ್ ತಿರ್ಗುನ್ನಲ್ಲ ವಾಟಿಗೆ ಬರ್ಪು. ಇತ್ತೆ ಈ ಈ ಬೋಟಿ ದೊಟ್ಟುಗು ಈ ಕಡಲೆ ಬಟಾಣಿ ಬೇತೆದೆಲ್ಲ ಮಾರ ಚುಕ್ಕಿ ಮಾರು ಜರ ಚುಕ್ಕಿ. ಚುಕ್ಕಿ ಇರತ್ತೆ ಬೊರ್ಚಿ ಬಂತೀನಿ ಐಟ್ ಪಕ್ಕ ಕನಪನ ಉಂತಾ ಇದ್ದೀನಿ ಅತ್ತ. ಅಂಚತ್ ಮಾರೋಡು ಕೆಲವು ಸರ್ತಿ ಜೋಕುಲು ಬತ್ತದು ಚುಕ್ಕಿ. ಆ ಜನ ಬೊರ್ಚಿ ಬಂದಿ ಆ ಜನ ಮಾರೋಡು ಬಂದು. ಕೆಲವು ಸರ್ತಿ ಎಂಕಿನ ಮಾರ್ರೆ ಬೊಕ್ಕ. ಅವು ಮುಳ್ಳೆ ಚುಕ್ಕಿ ಅತ್ತು ಚಟ್ಟೆ ಚುಕ್ಕಿ. ಚಟ್ಟೆ ಚುಕ್ಕಿ ಪೀಸ್ ಪೀಸ್ ಬಕ್ಕಂಜಿನ. ಅವು ನೆಕ್ಸ್ಟ್ ಟೈಮ್ ಕನಲೆ ಅವು. ನೆಕ್ಸ್ಟ್ ಟೈಮ್ ಕನಕ. ಬರ್ಪಿ ಸರ್ತಿ ಕನಲೆ ಬೊಕ. ನೆಕ್ಸ್ಟ್ ಟೈಮ್ ಕನಪು ನೀರು ದುಂಬು ಕಾಸು ಒಂಜಿ ಫಿನಿಶ್ ಮಾಡ್ಬೋದು. ಕೊರ್ಪೆ ಕೊರ್ಪೆ ಈ ರೆಂಚಿನ ಏನು ಚುಕ್ಕಿ ಜೋಕುಲು ಇತ್ತದ ತಿನ್ಪುಜೆ ಮಾಡದ. ಇತ್ತ ಜೋಕುಲು ತಿನ್ಪ ಇತ್ತ ಜೋಕುಲಿಗೆ ಸುಗರ್ ಉಂಡು ಮಾರೇರೆ ಬೊಕ್ಕ ಸ್ವೀಟ್ ಎಂಚ ಕೊರ್ಪುನು ಮಾತಾಡೆ ಪೋಂಡಲ್ಲ ದುಂಬುದಲೆಕ್ಕ ಚೀಪೆ ತಿನ್ಪು ಚೇರು ಅವೇ ಪೋದು ಐಸ್ ಕ್ರೀಮ್ ಅಂಗಟ್ಟು ಚೀಪೆ ತಿನ್ಪೇರು ನಮಗಂತಿನ ವಾಪಸ್. ಸುಬ್ರಹ್ಮಣ್ಯನ ಒಂಜಿ ಕಂಪ್ಲೇಂಟ್ ಉಂಡು. ಅದೇ ಅದೇ. ನಿಕಲ್ನ ಊರು ತಮಿಳ್ನಾಡುದಕ್ಕೂ ಬೇತೆಲ್ಲ ಮಾರೊಂದು ಬರ್ಪೇರು ಒರಿಯಕ್ಲ ಉಂತಾರೆ ಬಿಡು ಪೂಜಾಗೆ. ಏರುವನ್ನಿ. ಆ ತಂಜಾವೂರದ ಮರನಿ ಒರಿಯ ಬತ್ತಿತ್ತೆ 15 ದಿನ ಒಟ್ಟು ಗಿಡದ. ಅಂದು. ತಿರುಚನಬಳ್ಳಿದ ಒಂಜಿ ಜನ ಬತ್ತಿತ್ತು. ಅಂದಂದು. ಮಧುರೆ ತಾಯಿ ಒಂಚೆಲ್ಲ ಉಲ್ಲತ್ತ. ಅಂದಂದು. ಆ ಬೊಕೊಂಜಿ ತೂತುಕುಡಿತ್ತ. ಹಾಂ. ಆಯ್ ಶಿವೆ. ಅಂದು. ಆ, ಪೂರ 10 ದಿನ ಹೊಡೆದು ಮಿತ್ತು ಉಂತಾರೆ ಬಿಡು ಪೂಜಾಗೆ. ಅಂದ. ಕಂಪ್ಲೇಂಟ್ ಉಂಡು. ಎಲ್ಲೂ ಇಜ್ಜಂದಿನ ನಾಲೈಡು ಒಂಚಲ ಬಗ್ಲೋಲಿ ಕರೆಕ್ಟ್ ಆಲೋಚನೆ ಮಂತು ದಾದ ಕಾರಣ ಅಂದ್ ಕೇಳಿ. ದಾದ? ಐಡ್ದು ಬಕ್ಕ ಅವು ಏರ ರತ್ತು ಎಂಕಲ್ನ ಸಂಬಂಧ ದಾಖಲೆ ಎಲ್ಲ ಕೊಡದಿನ ಪಾಲ್ ದಾಖಲಾಕ. ಏರು ಶಿವು. ಬಕೇರು ಅಕಲೆ ದಾದ ಮಲ್ತೀನಿ ನಿಂದಿಕೆಯಿಂದ ನಾನು ತೊಕ್ಕೊಟ್ಟು ವ್ಯವಸ್ಥೆ ಮಲ್ತು ಕೊಡ್ತೆ ಒರಿ ತೊಕ್ಕೊಟ್ಟುಡುಳ್ಳಿ ಒಕೊರಿ ಉಡುಪಿಡುಳ್ಳಿ ಅಂಚ ದಾಖಲೆ ವ್ಯವಸ್ಥೆ ಮಲ್ತು ಕೊಡ್ತೆ ಎಂಕ್ಲ ಊರು ದಾಖಲೆ ಬತ್ತಂಡೆ ಎಂಕ್ಲ ಏರೆಲ್ಲ ಬುಡ್ದು ಬಾಡ್ಜ ತೇಕಿಂದಿಕೆಯಿಂದ ಯಾನ್ಲ ಸುರುಟಿಡೆ ಬಣ್ಣಗ ನಟುನ ಎಲ್ಲ ಕೈತಿನೇ ಇತ್ತೆ ನಾಲ್ ಬೇರೆ ಮಲ್ತು ಪೆರಾವು ಅಂಚಾದ ಊರು ದಾಖಲೆ ಬತ್ತಂಡೆ ನಮ್ಮ ಸಪೋರ್ಟ್ ಮಲ್ಪ ನೇರು ಬಂದ್ಪುಣಿ ಅಂಚಾದ ಬೊಕ್ಕ ಈರ್ ಪಂಡಿನ ಮತ ಗಿಡಪುಣಿ ಗಿಡಪುಣಿ ಏರೇನು ಗಿಡಪುಣಿ ಎಲ್ಲಂಜಿ ನಮ್ಮಲ್ಲ ಪ್ರಪಂಚೊಡ್ದು ಗಿಡಪೆರೆ ಜನ ಉಂಡು. ಆ, ಅವಂದು. ಆ, ಅವು ನೆನಪು ಪಾಡು. ಅವಂದು ಅವಂದು ಅಂಚೆ. ಬೊಕ್ಕ ಅಂಚೆ ಪಾತ್ರ ರಾವಂದಿ ಪಕ್ಕ. ಕುಟುಂಬದಕುಲು ಮಸ್ತ್ ಸೇರ್ದಾರ ತಮ್ಮಲ್ಪ. ಏರು? ಕುಟುಂಬದಕುಲು. ಏ, ಸುಮಾರು ಜನ ಉಳ್ಳೇರು ದಾನೆ ದಾನೆ ಪ್ರಪಂಚ ಏರ್ನ ಆನೊಮ್ಮೆನ ಅಂತ ಅಲಜ್ಜಿ ಎಂಕ್ಲು ಬಂಡ ಭಾರತಡೆ ಪುಣಿ ಎಂಕ್ಲು ಬೇತೆ ಕಂಟ್ರಿ ಹಿಡ್ದು ಬೈದಿನ ಅತ್ತು ತಮಿಳ್ನಾಡು ಬಂಡ ನಮ್ಮ ಭಾರತ. ಅಲ್ಪಾಡ್ದು ಬತ್ತನ ಮುಳ್ಳು ಉಂಟು ನಾನೆ ಮುಳ್ಳು ಎಂಕಲು ಟ್ಯಾಕ್ಸ್ ಕಟ್ಟುವ. ಒಂದು ಒಂದ ಕುಟುಂಬದ ಕಲೆ ಮಾತ್ರ ಒಂಜಿ ಟೈಮ್ ಪಾಸ್ ಬಾರಿ ಎಡ್ಡೆ. ಓ ನೇನು. ಬೋಟಿ ಬೋಟ. ನೇನು ನೇನುಂದು ತಿನ್ನುವೇರು. ಏನೇ? ನೇನು ತಿನ್ಪುಜಾರಪ್ಪ. ಏನ ಬೋಟಿ ತಿನ್ ಪೂಜಾರ? ಯಾಪಲ ಒಂಜಿ ತೂಲೆ ಇರ ಆಲೋಚನೆ ಅಲ್ಪ್ಲೆ ಬೇಕಾರಿ ಇಟ್ಟಿತ್ತನೆ ಬೇಕಾರದ ಐಟಮ್ ತಿನ್ಪುಜೆ ದಾಯಕನಿಗೆ ತೂ ತೂತು ಮುಖ ಸೆಟ್ಟು ದುಪ್ಪುಂಡು ಅಂಚಾದ್ ನಮಗೆ ತಿಂಡ್ರೆ ಬಂಡ ಹಾಲು ವಸ್ತು ಉಂದತ್ತು ಅನ್ಯಾನ್ ಹಾಲು ವಸ್ತತ್ತು ಎಡ್ಡೆ ವಸ್ತು ಅಂಡ್ ಅಕ್ಲ ಇಲ್ಲ ತೂ ತೂ ತುಪ್ಪು ಎಂಕಿನೆ ಕಲ್ಜ ಮೇಲು ಪುಡು ತಿನ್ಪೇರೆ ಎಲ್ಲ ತಿನ್ನೋಲಿ ಬೊಕ್ಕ ತಿನ್ನೋಲಿ ಅಂಚ. ಸುಬ್ರಹ್ಮಣ್ಯ ತಿನ್ ಪೂಜಾನ ಒಂದೇನು? ಏನು ದಯ ತಿನ್ನೋಡು ಏನು ತಿಂದ ಐತೆ ಕಾಸು ಬರ್ಪುಣಿ ಕಾಸು ಬರೋಚ್ಚ ನಮ್ಮನೆ ಅಲ್ಪ ನಡು ಮಾರ್ಕೊಡ್ದು ಇದು ನಮ್ಮ ಮನೆ ತಿನ್ನೊಂದು ಅಂಚತ್ತು. ಬಳಸದಿಲ್ಲ ದೈವ ಬಳಸಿಲ್ಲ. ಅಂಚತ್ತು ಅಂಚತ್ತು ತಿನ್ಪುನ ಬಣ್ಣ ಅಂಚತ್ತು ದಿನಕ್ಕೂ ಕಾಂಡೆ ಮಧ್ಯಾಹ್ನ ಬೈಯಕ್ಕೆ ಒಂತಂತೆ ಒಂಜೊಂಜಿ ಬೋಟಿ ಎಲ್ಲೆಲ್ಲ ಎಲ್ಲೆಲ್ಲ ಒಂಜೊಂಜಿ ಬೋಟಿ. ಒಂಜಿ ಒಂಜಿ ತಿನ್ಪುನ ಒಂಜಿ ಪ್ಯಾಕೆಟ್ ತಿನ್ರ ಅಬ್ಬುಜ. ಆ, ಅಂಚತ್ತು. ಒಂಜಿ ಸ್ಯಾಂಪಲ್. ಒಂಜಿ ವಿಷಯಕ್ಕೆ ಏನ್ ನಮಗೆ ಗೊತ್ತಾಪುಜಿ ತುಲೆ ಇತ್ತೆ ಗೂಡಂಗಡಿ ಉಂಡು. ಹಾಂ. ಗೂಡಂಗಡಿ ಇಡಿ ಆನ್ ದಿನಕ್ಕೆ ಮೂಜಿ ಸೋಡ ಪರ್ಪೆ. ಆ ಮೂಜಿ ಸೋಟ ಪರ್ಲಿ ಅವು ಕೆಲವರಿಗೆ ಗ್ಯಾಸ್ಟ್ರಿಕ್ ಇತ್ತಿನಕ್ಲು ಪರ್ಪೇರು ಕೆಲವರು ಆಕಳಿಗೆ ಒಂಜಿ ಪಂಡ ಐತ ಮಿತ್ತ ಆಸೆ ಬೋಡು. ಆ, ಆ, ಆ. ನಂಗೆ ಆಸೆ ಇಚ್ಚಿಂದ ನಮ್ಮ ಮೇಲು ಪೂರ ತಿನ್ಪನೆ ಓವುಲಾ. ಓ. ಇರೇ ಎಲ್ಲ ಧರ್ಮ ಕೊರ್ನಲ್ಲ ಒಂಜಿ ಬಿರಿಯಾನಿ ತಿನ್ಲೆ ಬಂಡ ಇರೇ ಬಂಜಿ ಪತ್ತು ಚಿಂದ ಇರು ತಿನ್ಪಾರ ಅಂಚೆ ಪ್ರತಿ ಒಂಜಿ ವಸ್ತುಲ ಅಂಚನೆ ಯಾಪಡ ಪಾತೆರ್ನ ಜಾಗ್ರತೆ ಮಲ್ತು ಪಾತ್ರ ಬಿರಿಯಾನಿ ಇಂದಾಂಡ ಇರಕ್ಕೆ ಒತ್ತಾಯ ಮಲ್ತು ಕೊರ್ಪೇರು ಇರು ತಿನ್ಪಾರ ಅಜ್ಜತ್ತ ಹೇಳ ಅಂಚನೆ ಎಂಕ್ ಚಪ್ಪೆ ಉಪ್ಪೆ ಆವಡು ಉರುಪೆಲ್ಲ ಉಪ್ಪೆ ಆವಡು ಅಂಚೆ ಅದೇನು ಮಾತಾ ತಿಕ್ಕ ತಿನ್ಪಾನು ಅಂಚೆ ಹೇ! ನನ್ನ ಏತು ವರ್ಷ ಒಂದೇನು ನನ್ನ ಬೇಲೆ ಮಲ್ಪೋಡ್ ಮಾಡೋದಿಲ್ಲ ದಯ ಪಂಡ ನಲ್ಲ ನೆಟ್ ನನ ಇಂಪ್ರೂವ್ ಆಪಿನ ತೋಜುಜಿ. ನನ್ನ ನಿಕುಲು ಲಾರಿಡ್ ಬಸ್ ಏನು ಕೊನೊಂದುದಲ್ಲ ಬರ್ಕತ್ ಆಪಿನಲ್ಕ ಇಜ್ಜಿ. Improve. ಉಂದು ಬೋಟಿ ಏತ ಸಮಯ ಉಪ್ಪುನ್ ಬಂಡ್ರೆ ಆಪುಜಿ. పోటీ ఏత సమయం ఉప్పునుందత్తు వెనకలే బాలే ఉప్పునగానే ఇత్తుండు ఇత్తెలా ఉండు నన్నలా ఉప్పుండు ఆడ బెన్పునకలు జన కమ్మే ఉండు లేదు ఆతి బెన్పున జనకులు ఏతనేట ఉండు నెక్కెంకినాందుకేండ ఇరిన ట్యాక్స్ ఇజ్జి ఇత ఐటు తూలే ఇరేగు 10 ರೂಪಾಯಿ 20 ರೂಪಾಯಿ ಪಾಡ್ದೇ ಇರಂದಾಂಡ ಇರೇಗ್ ಏತೆ ಕೊರ್ಪೇರು ಐಟು ಟ್ಯಾಕ್ಸ್ ಏತ ಕಟ್ಟುಂತುಲೆ. ಟ್ಯಾಕ್ಸ್ ಇಜ್ಜಿ ಬನೋಡ್ಚಿ, ಟ್ಯಾಕ್ಸ್ ದಕುಲ್ ಕೇನ್ ವೇರು ಒಂದು ಕಾರ್ಯಕ್ರಮ ತುಂಡ ನೋಟಿಸ್ ಬರ್ಕೊಂಡು. పోయికు బోటికి నోటీస్ వస్తున్న వరాడు ఆయన బోటి దొల్ల తల్లు అడిగే కెరువు బోటికి నెత్త ఏయ్, ఓ కామెడీ అప్పుడు ಸಾರಿ ಸಾರಿ. ಊರ ನಿಖಲ. ತಪ್ಪಂಡು ತಪ್ಪಂಡು. కామెడీ కామెడీ అందు బోటి తరపున కామెడీ ఎండబట్టి ఆలోచన ముందు ಎನ್ನ ಮಂಡ ಬೊಗ್ಗು ಮೊಬೈಲ್ ಇಡಗೊ ಬಂದು ಉಪ್ಪುವೆ ಕಾಂಡೆಡ್ದು ಭಯ. గొప్పడు. ಆ ಆನ್ಲೈನ್ ಇಡು ತಿಕ್ಕೊಂಡಾಗ ಏನು ಅಮೆಜಾನ್ ಉಡು ಒಂದು ತಿಕ್ಕೊಂಡ ಬೋಟಿ ಎಂಚಿನ ಪುದರ್ ಬಾಡುಡು ಬೋಟಿ ತಿಕ್ಕೊಂಡ. ఇది యాప యాను బన్నేటన యాన్ సైతి ఒక్కను యాన్ బన్నేట మూలే ఉప్పుండు ఒక ఆన్లైన్ ఇర్న మగ్గు బొగ్గుగు తేగు. ಅಲ್ಲೋ ಅಂಚತ್ ನಮ್ಮ ಇತ್ಯದ ಜೋಕುಲ್ನ ವಿಷಯ ಇದಾಲ ಗೊತ್ತುಂಡ, ಈ ಎದುರದ ಅಂಗಡಿ ಸಾಮಾನ್ ತಿಕ್ಕಂಡಲ್ಲ ಅಕುಲು ಅವಳು ಬೋದು ಗೆತೊನು ಜೇರು ಅಕುಲು ಮೊಬೈಲ್ ಇಡು ಕಾರ್ ಪಾಡುನು ಅಲ್ತಿಡ್ದು ಗೆತೊನು ಒಲ್ತಿಡ್ದು ಅಮೆಜಾನ್ ಬೊಕ್ಕಂಚಿನ ಫ್ಲಿಪ್ಪು ಅವು ಪೂರ ಉಂಡತ ಐಟಿ ಪೂರ ಬರ್ಪುಂಡು ಅಂಚ ಬನ್ನಿ. ಅಂಚತ್ತನ್ನ ಇತ್ತ ಜವನೇರು ಬುಳೆದೇರು ಅರ್ಥ ಬುಳೆದಿನ ಬಂಡ ಮೂಲು ಬುಳೆದೇರು ಜೋಡ್ ಹತ್ತು ಬುಳೆದಿನ ಬಂಡ ದಾಗಂದಿಕೇಂಡ ಇತ್ತ ಅಕ್ಕಲು ಆ ಟೈಪ್ ಪೋಪೇರು ಇತ್ತ ಎಂಕಲು ಜೋಕುಲು ಉಪ್ಪುನಾಗ 1 ರೂಪಾಯಿ ಚಾತವಡಿ ಕೊರ್ಲಿ 2 ರೂಪಾಯಿ ಸಕ್ಕರೆ ಕೊರ್ಲಿ ಎಂಕ್ಲು ಅಂಗಡಿ ಬೋದು ಸಾಮಾನು ಕಣ ಅಂತ. ಇತ್ತ ಆ ಕಾಲ ಉಂಡ ಇತ್ತ ಪ್ಯಾಕೆಟ್ ಕಾಲು ಕಿಲೋ ಅರ್ಧ ಕಿಲೋ ಪೂರ ಇಡೀ ನೆಕ್ ಪೋಯರು ಮಾಲ್ಗೆ ಪೋಯರು ಒಂಜಿ ಒಂಜಿ ಒಂದು ಎತ್ತು ಪಾಡೊಂದು ಆ ಗಾಡಿ ಬರ್ಪುಂಡು ಗಾಡಿ ಪಾಡೊಂದು ಪಾಡೊಂದು ಪೋಯರು ಬಿಲ್ಲು ಮಲ್ತೇರು ಒಂಜಿ ಪೋಪಟ ಪೋಯರು ಇತ್ತ ಏರಾಂಡಕೇನು ಬೇರೆ ಕಾಸು ಹೆಚ್ಚಾತನ ಅಂದು ವಾ ವಸ್ತುಗೆ ಏತ್ ರೇಟ್ ಆತನ ಏರ್ಲ ವಾ ಮಗೆಲಕೇನು. ಓಕೆ. ಇತ್ತದಾಗಿನ ಪರಿಸ್ಥಿತಿ ಬದಲಾತು. ದುಂಬು 1 ರೂಪಾಯಿ ಸಂಬಳ ನಮಕ್ ಕಮ್ಮಿ ಆಪುನಿಂದಾಂಡ ಹೆಚ್ಚಾಪುನಿಂದಾಂಡ ನಮ್ಮ ಸ್ಟ್ರೈಕ್ ಮಲ್ತೊಂತ. ಇತ್ತ ಸ್ಟ್ರೈಕ್ ಮಲ್ಪುನ ಕಾಲ ಉಂಡ ಇತ್ತ ಕೊರೋನಾ ರೇಟ್ ಇಂದ ಇತ್ತೆ ಸತ್ಯ ಪನ್ಪುಂಡ ಆ ಕಾಲದ ಜನ ಈ ಒರಿಯನು ಒರಿದಿನಿ ಇತ್ತೆಲ್ಲ ಕಂಜೂಸಿರ್ನ ಉಡುಪು ಜಾರ 14 ಪ್ಯಾಕೆಟ್ ಕೊರ್ಲೇಂದು ಇರ್ಬಂಡಿ ಜನ ಓಲ್ಲ ಪನ್ಪು ಜೇರು. ಅತಿ ಇತ್ತೆ ಅವು ಆನಿ ಗಲಾಟೆ ಆಂಡತ್ತೆ ಐದು ಪಕ್ಕ ಇನ್ನು ಮುಟ್ಟ ಏರ್ಲಗೇಂದಿ ಜೇರು. ಪೆಟ್ಟಿದ್ದೀನಿ ಒಕ್ಕ ಕೇನದಿ ಜೇರು. ಪೆಟ್ಟು ತಿಂಡಿ ಬಕ್ಕತ್ತೆ ಪೆಟ್ಟು ಕೊರಿ ಬಕ್ಕ ಯಾನ್ ಹಾಕದಿನಿ ಆರು ಹಾಕದಿನಿ. ಅಂಡ ಆರು ಇರೇಕ್ ಹಾಕಿನಿ ಹತ್ತು. ಆತ. ಈರು ಅರೇಕ್ ಹಾಕಿನಿ. ಅರೆಗೆ ಹಾಕಿ. ಉಂದಿತ್ತೆ ಈ ಒಂದೇನು ಓಪನ್ ಮಲ್ತದ ಒಂಜೊಂಜಿ ಮಾರೋಲಿಯ ನಮ್ಮ. ಏನು? ಒಂಜೊಂಜಿ 2 2 ರೂಪಾಯಿಗೆ. ಅವು ಇರ್ನ ಇಷ್ಟ. ಈರಕ್ಕೆ ಏನು ಜೇರು ಅಲ್ಪ ಬನ್ನಾಗ. ಎನ್ನಡ ಇರಲಿ ಇತ್ತಿನೆಟ್ಟಕ್ಕೆ ಎಂದಿಜ್ಜೆ ಪಕ್ಕಡೆ ಜಿನ್ನ ನಮ್ಮ ಇತ್ತಿನೇನು ಇತ್ತಿ ಲೆಕ್ಕ ಮಾಡೋದು ಪಕ್ಕಡೆ ಜಿನ್ನ ಇರು 1 ರೂಪಾಯಿ ಲೆಕ್ಕ ಮಾರಲಿ. ಇನ್ನಡಕ್ಕೆ ಏನು ಜೇರು ಉಂದು. ಅಂಚತ್ತಣ್ಣ ಅವು ಮತ್ತೆ ದುಮ್ಮಾನು ಮತ್ತೆ ತೊಟ್ಟೆಡ್ದೆತ್ತದ ಐನು ಬೋಟಿ ಬಣ್ಣ ಐನು ಪೈಸೆಗೆ ಐನು ಕೊರ್ಪುನಿ ಅವು ಮತ್ತೆ ಅವು ದುಮ್ಮದ ಕಾಲ. ಇತ್ತೀಚೆ. ಇತ್ತೆಂಗಿನ ಅಂದಕ್ಕೆ ನಮ್ಮ ಕೈಟು ಮುಟ್ಟುಂಡ ಆಕಲಿಗೆ ಒಂದು ತರ. ಮರನಿ ಪೊಲೀಸ್ ದಾರ್ ಪ್ಯಾಕೆಟ್. ಹತ್ತು ಹತ್ತು ಸರಿ ಅವು ಮರನಿ ಪೊಲೀಸ್ ದಾರ್ ಬತ್ತು ಜೋರ್ ಮಲ್ತಿನತಿ. ಹೇಗೆ? ನಾನು ಒಂಜಿ ಸಿಗರೇಟ್ ಮಾರನಿ ಉರಿಯಾಗ. ಹಾಂ. ಜೋರ್ ಮಲ್ತಿನ ಮಾರ ಇಜ್ಜಿಗೆ ಪಾಕೆಟೇ ಮಾರೋಡಿಗೆ ಅವು ಅಂದವು. ಅಂದು. ಒಂದು ಲಂಚೆನೆ. ಒಂದು ಲಂಚ ಇತ್ತೆ ಪ್ಯಾಕೆಟ್ ಐತಿ. ನನ್ನ ಆ ಆ ಆ ಈ ಒಂಜಿ ಹಾ, ಏತ್ ಇರ್ನ ಏತ್ ಮುಗಿನೋಡ. ಏತ್ ಆ ಏತ್ ಪದಿನಾಲ ಪದಿಮೂಜಿ ಒಂಜಿ ಹೆಚ್ಚು. ಪದಿಮೂಜೆ 14 14 ದಾಲೆ. ಆಜಿ ಆಜಿ ಪ್ಯಾಕೆಟ್ ಕೊಡು. ಹಾ. ಆಜಿ ಪ್ಯಾಕೆಟ್ ಒಂಜಿ ಪೂರ ಎಡ್ಡೆ ಕ್ಲೀನ್ ಉಪ್ಪೋಡು ಒಲ್ಲ ಸ್ಕ್ರಾಚ್ ಬುರ್ರೆ ಬಲ್ಲಿ ಐಕ್ ಆ ಒಲ್ಲ ಕಲೆ ಕಪ್ಪಾವರೆ ಬಲ್ಲಿ ಕ್ಲೀನ್ ಉಪ್ಪೋಡು ಅವು ಫೋಟೋ ಕೆಲವರು ಬತ್ತ ಸೆಲ್ಫಿ ಎಪ್ಪಿರ್ ಮುಲ್ಪ. ಅಂದ ಇರ್ ನೇನು ಫ್ರೇಮ್ ಪಾಡ್ದು ದೀಪಾರ ಬುಲಾಯಿ ಅದು ಒಂಜಿ ಎಡ್ಡೆ ತೋಜುಂಡು. ಸೋಕೇಸುಡು నేను ಅದೇ 100 ರೂಪಾಯಿ ಕೊಡ್ದು నేను ಸೋಕೇಸುಡು ಇಂಚ ದಿಯಾರೆ ಅದೇ ಇಂಚೆ ಮರಳು ಬಾತೇರಿ ಪಕ್ಕಡೆ. ಯಾವ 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 ಯಾವ? ಯಾವ ಇಂಚಿನ 4 ಪ್ಯಾಕೆಟ್ ಬಂದದ್ದು. ಆ ಯಾವ. ಜಾಗ್ರತೆ. ಓ ಓ ಓ ಓ ಓ ಓ ಆ. ಪಕ್ಕ ಬಲೆ ಹಿಂಗೆ ಬರ್ತಾ ಬಿಡು ಅಣ್ಣ. ಓ ಸುಬ್ರಹ್ಮಣ್ಯ. ಹಾ. ಇದು ಕಾಸು ಎಲ್ಲಂಜಿ ಕೊರ್ಪ. ಮೂಜೆ ತೊಟ್ಟಿಗೆ ನಾಲೇನು ಸೇರ್ಪಾಯಿ ಸೈತೆ ಪೋಯಿ ಈತನೇಟ ರಾಮಾಯಣ ಬಾತೇರ್ತು ఆయన ಪಕ್ಕ ವೆಜ್ ಮಾರಿದೆ ನಾನು ಅಂಗಡಿಗಿಂಚಿ ಬರ್ರೇನೆ ಬನ್ನಿ ರಾತ್ರಿ ಬತ್ತದು ಲಕ್ಕದು ನಾನು ಅಂಗಡಿ ಇಟ್ಕೊಂಡು ನೋಡು ಬರ್ಪಾಗ ಓ. ಆವ್ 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 ಬರ್ಪಿ ತಿಂಗಳು ತಿಗ್ಗ. ಹ್ಞೂ ఎక్కువ ಬರ್ಪು ತಿಂಗಳು ಯಾನ್ ಬರ್ಪು ನೆಡ್ದು ಬೀರ್ಪೋಂಡ. Be like Bola.